Last year in the same day the video in the aventu ondule pura ee rate kebab mein hatti to you happy anniversary to फर्स्ट टाइम मेरे लिए केक कोट भेजी देखो पूजे ला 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 नहीं ना वाला मक्को दिए ये याओ first anniversary with jaldi one with the baby girl kiwi आओ hey sorry kids फर्स्ट एनिवर्सरी jaldi one with the baby girl ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಏನ ಸಂಡೇ ಅಂಚ ಮಮ್ಮಿ ಊರುಡ್ದು ಬರ್ರೆ ಅಂಚ ಇಂಕಲ್ ಅದೇನು ಲೆತಂ ಬರ್ರೆ ಏರ್ಪೋರ್ಟ್ ಬತ್ತ ಲೇಟ್ ನೈಟ್ ಫ್ಲೈಟ್ ಅರೆಗ ಅಂಚ ಬತ್ತ ಲೇಟ್ ನೈಟ್ ಹತ್ತು 10 ಗಂಟೆಗೆ ಮುಲ್ತ ಸೊ ಲೇಟ್ ನೈಟ್ ಸಾಯಿ ದೂರ ಹೋಪಿ ನೀರ ಹಾಂ ಸಾಯಿಗೆ ಭಾರಿ ಖುಷಿ ಆತನ ಬಲ್ಪರೆ ಸಾಯಿ ವೆಯ್ಟ್ ಮನ್ಪುಲೆ ಡೋರ್ ಶಟ್ ಅಪ್ ಉಂಡವಲ್ಲ ಬಲಿಡೆ ಅಲ್ಲೇ ಪಂಡತ್ತೇನ ಏನ ಬೋಡಿರೇಗ ಏನ ಬೋಡು ಮಮ್ಮಿ ಬರ್ರೆ ನನ್ನಲ್ಲ 30 ಮಿನಿಟ್ಸ್ ಉಂಡು ಅಂಚೆಂಕಲ್ ಮೂಲು ಸೌದಿದ ಫೇಮಸ್ ಅಲ್ಬೈಕ್ ಒಂದುಂಡು ಅಂಚ ಅಲ್ಪ ಏನ ಒಂತೆ ಫುಡ್ ಆರ್ಡರ್ ಮಲ್ದ ಪಂಡೆಂಕಲ ಡಿನ್ನರ್ ಲಾತುತಿ ಬುಕ್ಕ ಮೇರೆಗ ಬಡಲ ಆರೆ ಸುರಂಡ ಇರೆ ಬಡಾಪುಂಡೆ ಅಲ್ಪ ಪಲ್ಲೆ ಬಡಾಪುಂಡೆ ಐಕೀರೇನು ಆರ್ಡರ್ ಮಲ್ತಾರ ಮಂದ್ ಜರೆ ಏನ ಕೊಡ್ತು ಜೀರ ಮಾನ ಏನ ಮಾನ ಏನ ಏನ ಕೊಡ್ತು ಜೀರ ಮನಿ ಕೊಡ್ತು ಜೀರೆ ಪಪ್ಪ ಕೊಡ್ತು ಜೀರೆ ಮಮ್ಮ ಆರ್ಡರ್ ಮಾಡ್ತೀರಿ ರೇ ಚಿಕನ್ ಹ್ಯಾಪಿ ಅಂಚ ಆರ್ಡರ್ಗೆ ವೆಯ್ಟ್ ಮಾಡಿ ತಗೊಂಡಿಲ್ಲ ಅತನಾಗ ಮಮ್ಮಿಲ್ಲ ಪಿದೆ ಬರ್ಬೇಕು ಗೊತ್ತು ಪತ್ತರ ಅವತ್ತೆ 10 ಲ್ಯಾಂಡ್ ಅವತ್ತೆ ಸೊ 10:30 ಅವ ಇರೇನೆಂತ ಒಪಿನಿಯ ಗುರ್ತುಂಡೆ ಹೌದದೆ ಅವು ಚಿಕನ್ ಇರನಲ್ಲೇ ಒಂದು ಫ್ರಾನ್ಸ್ ಟೆಂಪೂರ್ ಸಮಥಿಂಗ್ chicken and sandwich. Sai happy? Huh? Happy? You know. Hola Rama, hola hola mama. Hola hola hola. Hola hola. Hola. Hola Rama, hola tule. Amma hola.
ಅಮ್ಮ ಊರುಡ್ದು ಬತ್ತೇರು ಎಂಗಲ್ಲ ಸಾಯಿಗೋ ಖುಷಿ ಆಯ್ ಫಸ್ಟ್ಗೆ ಏನು ಗಿಫ್ಟ್ ಕಂದಾರ ಅಂತ ಆಗ ಅಜ್ಜಿ ಬತ್ತಿನ ಖುಷಿ ಜಾಸ್ತಿ ಆಗಿ ಗಿಫ್ಟ್ ಬತ್ತಣ್ಣ ಜಾಕೆಟ್ ಇಲ್ಲಿ ಪಾಡ್ದಿನ ಅದೇ ಆಲ್ರೆಡಿ ಯಾವ ಸೀರತ್ತಿ ಅಷ್ಟು ಸಾರಿ ಏರ್ನ ಕಟ್ ಒಂಚೂರು ಫ್ಯಾನ್ ಇರ್ಲಿ ಸೌಂಡ್ ಬರ್ಬೋದು 5 ನಿಮಿಷ ಬಲೆ ಇಡಲ್ಲ ಹಾಯ್ ಮಾಡ್ಕೊಳ್ಳ ಹಾ ನಮಸ್ಕಾರ ಮಾತಾಡಿಗ್ಲ ಬಲ್ಲ ನಮಸ್ಕಾರ ಮಾತಾಡಿ ಬಲ್ಲ ಇಡಿ ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಇನಿ ಏನ ಟ್ಯೂಸ್ಡೇ ಕಾಂಡೆಲ್ಲಕ್ಕೊಂದು ಬ್ಯಾಗ್ ಓಪನ್ ಮಂತಂದಲ್ಲ ಅರ್ಧ ಏನು ಓಪನ್ ಮಂತೆ ಆತ ನಂಗೆ ನೆನಪಾಡು ವಿಡಿಯೋ ಮನ್ಪುಗ ಅಂತ ಅಂಚ ಸಾಯಿ ಹೆಲ್ಪ್ ಮಾಡ್ತಾರಲ್ಲೇ ಆತ ಹೆಲ್ಪ್ ಇಡ್ತು ಜಾಸ್ತಿ ಇಪ್ಪದು ಬಲ್ಲೆ ಖುಷಿ ಸಿಟ್ಟು ಮಾಡ್ತಿಲ್ಲ ತೂಕ ಏನೊಂದು ಆಗಾಯ್ತು ಮಿಕ್ಕ ಚಂದ ಸಾಯಿ ನಿಂತು ಚಿಕನ್ ಬಿಡ್ಲೆ ಅದು ಅವೆನ್ನ ಇಂದು ಸಾರಿ ಬ್ಲೌಸ್ ಪೂರಾ ಸಾರಿ ಬ್ಲೌಸ್ ಸಾಯಿ ಎಂತ ಸ್ವೀಟ್ ಇಂದು ಪೂರಾ ಸ್ವೀಟ್ಸ್ ಇನ್ನೊಂದು ಸಾರಿ ಪೋಲೆ ಅವಸ್ಥೆ ತುಲ್ಲ ಬ್ಯಾಗ್ ಖಾಲಿ ಅದು ಅಮ್ಮಮ್ಮ ನೆರ್ಪೇಡು ಸಾಯಿ ಆ ಬ್ಯಾಗ್ ಆಲ್ರೆಡಿ ಅಕ್ಲು ಏರ್ಪೋರ್ಟ್ ಅಕ್ಲು ಹಾಲ್ ಮಂದಿರ್ ಯಾನ್ ಟ್ರೈಪೋರ್ಟ್ ದಿದ್ದೀನಿ ವಿಡಿಯೋಗು ಇದು ಲಗೇಜ್ ಓಪನ್ ಮನ್ಪುನ ಗೈಟ್ ಖಾಲಿ 4 minutes ವಿಡಿಯೋ ಮಾತ್ರ ಆತೀನಿ ಬೈದುಚಿ ಹೆಂಗಲ್ಲ ಸುಬ್ಬಿ ಹಾ ಹೂ ಪನ್ನೊಂದುಲ್ಲ ನಿದ್ರೆ ಹಾಕೊಂಡಲ್ಲ ಈಗ ಅಂಚ ಬಾಕಿದೈತ ಪೂರ ವಿಡಿಯೋ ಆತಜಿ ಮಲ್ಲಜಿ ನೆಕ್ಸ್ಟ್ ಟೈಮ್ ಪಿರ ಮನ್ಪುಗ ಅಂಚ ಯಾನ್ ಇಂದೇನಲ್ಲ ಪೂರ ತೋಜೋದಿತ್ತೆ ಅವು ವಿಡಿಯೋಡ್ ಬೈಜ್ಜಿ ಇದು ಯಾನು ಮೆಂತ್ರಾಡ್ ಆರ್ಡರ್ ಮಲ್ದಿನಿ ಅಕ್ಲ ಆಫರ್ ಇತ್ತಂಡ ಪಂಡ ದಿವಾಲಿಗೆ ಪೂರ ಡೆಕೋರ್ ಮನ್ಪರ ಲೈಕ್ ನೀರು ಪಂಡ ಫ್ಲವರ್ ಬೊಕ್ಕ ಕ್ಯಾಂಡಲ್ ಪಾಡ್ದು ಬೊಕ್ಕ ಇಂದು ಸಾರಿ ಅವು ಸಾರೀಸ್ ನೈಟ್ ಡ್ರೆಸ್ ಬೊಕ್ಕ ಮೂಲ ಉಂಡು ಕೆಲವು ಪೂರ ಥಿಂಗ್ಸ್ ಬೊಕ್ಕ ಇಂದು ಸಾರಿ ಮ್ಯಾಚಿಂಗ್ದ ಏನ ಬ್ಯಾಂಗಲ್ಸ್ ಅವೆಲ್ಲ ಮಮ್ಮಿ ಮ್ಯಾಚ್ ಮಂತದೆ ಕಂದೇರ ಬೊಕ್ಕ ಕೆಲವು ಇಂದೇನ ಇಂದು ಪೂರ ಸ್ವೀಟ್ಸ್ ಬೊಕ್ಕ ಇಂದು ಪೂರ ಏನ ಮಸಾಲ ಐಟಮ್ಸ್ ಪಂಡ ಏನ ಫಿಶ್ ಫ್ರೈ ಬೊಕ್ಕ ಅವು ಚಿಕನ್ದ ಮಸಾಲ ಕೆಲವು ಪೂರ ಉಂಡು ಹಿಂಗಾದ ಮಮ್ಮ ಒಯ್ತು ಪಾಡ್ರಿ ಸುಲಭ ಆಯ್ತು ದಿಯೋಡೆ ಶಾಪಿಂಗ್ ಮಂದಿನ ಪೂರ ಬೈದುಜಿ ನನ್ನ ಐತ ತೂಡು ನಾನಲ್ಲ ದೆತ್ತೀತಿನ ಉಂಡುಗೆ ಊರುಡು ಅವು ನೆಕ್ಸ್ಟ್ ಟೈಮ್ ತೋಡೇರ ಏರಾಂಡಲ್ಲ ಅಣ್ಣನಕ್ಲು ಮೇನಿ ಪೋನಾಗ ಕನವೇರಂಚ ಅಂಚ ನಾನು ಏನ ಲೇಟ್ ಆಂಡ ಪಿದಾಡ್ದು ಆಫೀಸ್ ಪೋಪಿನಿ ಕಾಂಡಲಕ್ಕದೀನಿ ಫಸ್ಟ್ ಬೆಲೆ ಲಗೇಜ್ ಓಪನ್ ಮನ್ಪುನ ಹಾಂ ಇರ್ನದಾದೆ
ಹಿಂಗ ಸುಬ್ಬಿನ ಹೂವು ಒಂದುಂಡು ಅಲ್ಲೆಗ ಅಲ್ಲಿ ಅಮ್ಮ ತಿನ್ನಾಗ ವನಸ್ ಮನ್ಪನಾಗ ಪೂರ ಬುಲ್ಪೆರೆ ರೆಡಿ ಆಪಿನಲ್ ಸಾಯಿ ಈ ರೀತಿ ಬೂರ್ವಾರ